ಹಾಯ್ ಹಲೋ ಫ್ರೆಂಡ್ಸ್ ವೆಲ್ಕಮ್ ಟು ಮೈ ಚಾನಲ್ ಏನಪ್ಪದ ರಕ್ಷಿತಾ ಎಂಚೆಲ್ಲರ್ ಮಾತಾಡಲ್ಲ ಸೊ ಮಸ್ತ್ ದಿನ ಆಯ್ನೆಟ್ ಬುಕ್ಕ ಇನ್ನಿ ಡೈಲಿ ವ್ಲಾಗ್ ಮಲ್ತೊಂದುಲ್ಲೆ ಇನ್ನಿ ಬತ್ತು ಮಾರ್ನಿಂಗ್ ರೂಟಿಂದ ವ್ಲಾಗ್ ಮಲ್ತೊಂದುಲ್ಲೆ ಹೋಪ್ ನಿಕ್ಲೆ ಮಾತ್ರೆಗ್ಲ ಇಷ್ಟ ಆವುಂದು ಎನ್ನಿದೆ ಆಂಚಂಡ ಬಲೆ ಸ್ಟಾರ್ಟ್ ಮನ್ಪುಗ ಇನ್ನಿತ ವಿಡಿಯೋ. ದೇವರ ಮನೆ जो पहिला ದೇವರ ಕೃಪಾವ ಜಾರೆಗ ಪ್ರದಾಪ ಕುಮಾರ ಪ್ರಸಿದ್ಧ ಜಗದಂತ್ರಿಯ ಫ್ರೆಂಡ್ಸ್ ಅನಿ ಚಾಗ್ ಬತ್ತದು ಟೊಮೆಟೊ ಬಾತ್ ಮಲ್ತೊಂದುಲ್ಲೆ ಸೊ ಐತ ಕೆಲಸ ರೀತಿ ಬಿಸಿ ಉಳ್ಳೆ ಟೊಮೆಟೊ ಮಾತ ಕಟ್ ಮಲ್ತೊಂದು ಬೇತೆ ದಾಲ ತೋಜ್ಜಿ ದಾದ ಮನ್ಪುನೆಂದು ಅಂಚದ ಟೊಮೆಟೊ ಬಾತ್ ಮಲ್ತೊಂದುಲ್ಲೆ ಒಂದು ಮಾತ್ರೆಗ್ಲ ಇಷ್ಟ ಆಪುಂಡು ಮಸ್ತ್ ಈಸಿ ಇಲ್ಲ ಬೇಗ ಆಪುಂಡು ಕುಕ್ಕರ್ಡ್ ದಿಂಡ ಒಂಜ 2 ವಿಷಲ್ ಬರ್ಪಂಡ ರಪ ರಪ ಆಪುಂಡು ಅಂಚದಿನಿ ಟೊಮೆಟೊ ಬಾತ್ ಮಲ್ತೊಂದುಲ್ಲೆ. ಫೈನಲಿ ಏನ ಟೊಮೆಟೊ ಬಾತ್ ಇತ್ತೆ ರೆಡಿ ಆತಂಡು ಪಂಡ ಫುಲ್ ಆದಿತ್ತೆ ಕುಕ್ಕರ್ಡ್ ದಿತ್ತೆ ಅಂದಿತ್ತೆ 2 ವಿಷಲ್ ಬತ್ತನೆ ಅಂಡ್ ಮೂಜಿ ಪವಾರಿ ಪಾಡ್ದೆ ಆಜಿ ಲೋಟ ನೀರು ಪಾಡ್ದೆ ಐಕ್ 3:6 ರೇಷು ಆ್ಯಂಡ್ ಅವು ಮತ್ತು ಐಬುಕ್ಕೆ ತೆನ್ನ ಡೈಲಿ ಏಪಲ ಮಲ್ಪುನಂಚಿನ ಎಳ್ಳು ಜ್ಯೂಸ್ ಮಲ್ಪೆರೆ ಬಾಕಿ ಉಂಡು ಅಂಚ ಎಳ್ಳು ಜ್ಯೂಸ್ ಮಲ್ತೊಂದುಲ್ಲೆ ಒಂದು ಬತ್ತದ ನಮ್ಮ ಅಂಗಡಿಗೆ ಅಂಚನೆ ಒಂದು ಮತ್ತು ಆಂಡ ಏನ ಗೊಲ್ಪುದೊಂಜಿ ಆಲ್ಮೋಸ್ಟ್ ಒಂಚು ಬೇಲೆ ಹಾಯ್ ಲೆಕ್ಕ ಆಪುಂಡು.
ನಮ್ಮ ಬ್ರೇಕ್ಫಾಸ್ಟ್ಲ ರೆಡಿ ಆತಂಡು ಚಾಲ ರೆಡಿ ಆತಂಡು ಅಂಚನೆ ಎಳ್ಳು ಜುತ್ಲ ಆತಂಡು ಎನ್ನ ಮಾರ್ನಿಂಗ್ ರೂಟೀನ್ ಮತ್ತು ಕಂಪ್ಲೀಟ್ ಅದ ಆಂಡ್ 7 ಗಂಟೆ ಟೈಮ್ ಅವನ್ ಬತ್ತಂಡು ಆ್ಯಂಡ್ ಹೋಪ್ ಇಂಥ ವಿಡಿಯೋ ಇಷ್ಟ ಆತಂದು ಎನ್ನಿದ್ದಾನು ನಾನು ನಿಕ್ಲೆ ನಂಜು ಬಿಟ್ಟಿದ್ದಕ್ಕೆ ತಿಕ್ಕುವೆ ಆಡಮಿಟ್ಟ ಬೈ ಬೈ ಟೇಕ್ ಕೇರ್.